ಹಾಯ್ ನಮಸ್ತೆ ಮಾತ್ರಗಳೇ. ನಾನು ಉಮೇಶ್ ಮಿಜರ್ ಪಾತ್ರದಲ್ಲೇ ಒಂಜಿ ಬಾರಿ ಪ್ರಮುಖ ಒಂದು ಆಲ್ಬಮ್ ಸಾಂಗ್ದ ಬಗ್ಗೆ ನನ್ನ ಬಾರಿ ನಲ್ಲ ಆತ್ಮೀಯ ಮಿತ್ರೆ ಸುರೇಶ್ ಕಡಪದೇರು ನಾನು ಓದುವಂತೆ ತುಳುವಪ್ಪ ಕಲಾವಿದರು ಕುಡ್ಲ ಒಕ್ಕ ಏಕದಂತ ಕ್ರಿಯೇಷನ್ಸ್ ಪೆರ್ಲ ಒಂದೆತ್ತ ಒಟ್ಟು ಸೇರಿಕೆಡು ಒಂದೇ ಬರ್ಪಿನ 7 ತಾರೀಕಿದ್ದಾನೆ ಆಗಸ್ಟ್ 7 ತಾರೀಕಿದ್ದಾನೆ ಲೋಪಡು ಸಾಧನೆ ಮಲ್ತದ್ದು ಮದರ್ ತೆರೇಸಾ ಹ್ಯೂಮ್ಯಾನಿಟಿ ಪ್ರಶಸ್ತಿ ಪಡೆಯಿನ ಮಹೇಶ್ ಕಡೇಶ್ವರನೆ ಮೇರೆಗೆ ಅಭಿನಂದನೆ ಲೇಸ್ ನಡಪರಟ್ಟು ಅಂಚನೆ ಪೆರ್ಲದ ಮುತ್ತಲದ ದೈವ ದೇವರೇ ಭಕ್ತಿ ಸುಗಿಪುನು ಏಕದಂತ ಕ್ರಿಯೇಷನ್ಸ್ ಪಂಪಿನ ಯೂಟ್ಯೂಬ್ ಚಾನಲ್ ಪ್ರಸಾರ ಮಲ್ತಿನ ಯುವ ಸಾಹಿತಿ ರಮೇಶ್ ಕುರಡ್ಕ ಮೇರು ಸಾಹಿತ್ಯ ಬರೆದು ಯುವ ಗಾಯಕಿ ಪ್ರಶಾಂತ್ ಕುರಡ್ಕ ಸ್ವರ ಕೊಡ್ತಿನ ಬೊಕ್ಕೊಂಜಿ ಕಲಾಕಾನಿಕೆ ಸಾಂಗ್ ಬಿಡುಗಡೆ ಆಯ್ರೆ ಉಂಟು ನಿಕ್ಕಲು ಅವನ ಪೂರ ಕೇನುಡು ಲೈಕ್ ಕೊಡು ఒక ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಅಂಚನೆ ಒಂಜಿ ನಮ್ಮ ತುಳುತ್ತ ಹೊಸ ಬರ್ತಿನಂಚಿನ ಸಾಹಿತಿಲೇಗಿ ಸಂಗೀತಗಾರರಿಗೆ ಅಂಚನೆ ಪದ ಬಂತಿನಾಗ್ಲಿಗೆ ಅಥವಾ ಹೊಸತ್ತು ಒಬ್ಬ ಇಲ್ಲ ಒಂಜಿ ಪ್ರಾಜೆಕ್ಟ್ ನೋಡ್ನಾಗ್ಲಿ ಮಾತ್ರ ಸಹಕಾರ ಕೊಡು ಮಾಡೋದಕ್ಕೆ ಏನಲ್ಲ. ಥ್ಯಾಂಕ್ ಯು.